ಬೇಲೆ ಮಲ್ತೊಂದಿಪ್ಪನಾಗ ಜೋರು ಗಾಲಿ ಬರ್ಸ ಬತ್ತಂಡು ನಮಸ್ಕಾರ ದನಿಕುಲ್ನಗ್ಲೆಗ್ ಎಂಕ್ಲೆಗಿನಿ ಬೇಲೆ ಎತ್ತನೋಲು ಪಂಡ ಅಲ್ಲೇ ಪರ್ಪುಂಜಾಡು ಅಂಚ ಸ್ಟ್ಯಾಂಡ್ ಬೋಡಿತ್ತನಲ್ಲು ಬೇಲೆ ಮನ್ಪ್ಯಾರ ಐಕ್ ಬೋಡತ್ ಸ್ಟ್ಯಾಂಡ್ ಆರ್ಡರ್ ಮಲ್ತಿತ್ತ ಅಂಚ ಪೋನಾಗನೆ ಸ್ಟ್ಯಾಂಡ್ ಬತ್ತಂಡು ಐನ್ ಕರನ್ ವಚನನ್ನೇ ಅಂಚನೆ ಚಂದು ಅನ್ನೇ ಖಾಲಿ ಮಂತೇರು ಅಂಚ ಸ್ಟ್ಯಾಂಡ್ ಸೆಟ್ ಮನ್ಪ್ಯಾರಾಗ ಬಂಡದು ವಚನನ್ನೇ ಅಂಚನೆ ಧನುಷು ಬುಕ ರಾಮಚಂದ್ರನ್ನೇ ಮೂಜ್ ಜನಲ ಸ್ಟ್ಯಾಂಡ್ ಸೆಟ್ ಮನ್ಪ್ಯಾರಾಗ ಐನ್ ಪೂರ ಆಡಿಗೆ ಸ್ಟ್ಯಾಂಡ್ ಸೆಟ್ ಮನ್ಪನ ಪ್ಲೇಸ್ಗೆ ಪತೊಂದು ಹೊತ್ತೇರು ಐರ್ದು ಬುಕ ಮಾಂತೇರ್ಲ ಸೇರ್ದು ಸ್ಟ್ಯಾಂಡ್ ಪೂರ ಸೆಟ್ ಸೆಟ್ ಮಂತದಾತ ರಾಮಚಂದ್ರನ್ನೆಲ್ಲ ಕರನ್ಲ ಮಿತ್ತಗೆ ಬರ್ತೀರ ಎಂಕ್ಲೆಗ್ ಸಾರ್ನೇತ ನಂದೇ ಪ್ಲೇಸ್ ಪಿರಾವದ ಪ್ಲೇಸ್ ಅಂಚ ಅಲ್ಲಿ ಪೂರ ಐನ್ ಪಾಂಬಾಜಿಪುರ ಪತ್ತಿತ್ತನ ಪೂರ ಕೆರೆತ್ತದು ಕ್ಲೀನ್ ಮಲ್ತೊಂದಿತ್ತೇರು ಅಂಚ ಅಗ್ಲಲ್ಲಿ ಅವು ಬೇಲೆ ಮಲ್ತೊಂದಿಪ್ಪನಾಗ ಎಂಕ್ಲ ಸಿಮೆಂಟ್ ಕಲಪ್ಯರಾಗ ಪೀಸ್ ಆ್ಯಂಡ್ ಬೋರ್ಡ್ ಪಂಡದು ಮನೋಜ್ ಅನ್ನೆ ಬಟ್ಟಿಗೆ ದಿಂಜಾದ ಕೊರಂದಿತ್ತೇರು ಚಂದು ಅನ್ನೆಲ್ಲ ಧನುಷ್ ಲೈನ್ ಕೊಂಡದು ದೊರೆತೊಂದಿತ್ತೇರು ಅಗ್ಲೇನೊಟ್ಟಿಗೆ ಯಾನ್ಲ ವಚನನ್ನೆಲ್ಲ ಸೇರೊಂದು ಪೂರ ಪೀಸ್ ಆ್ಯಂಡ್ ಪೂರ ರಾಶಿ ಪಾರ್ಯರ ಕೂಡೊಂಡ ಐದು ಬಕ ವಚನನ್ನೇ ಐನ್ ಕಲಪ್ಯರ ಶುರು ಮಂತೇರು ಎಂಕ್ಲ ಈ ಸರ್ತಿ ಒಂಜರೆ ಗೋನಿ ಸಿಮೆಂಟ್ ದ ಬೋಡಾಪುನ ಪೀಸ್ ಆ್ಯಂಡ್ ಒರೋನೆ ಪಾರ್ದು ಕಲಪೆರ ಶುರು ಮಂತನ ಅಂಚ ವಚನನ್ನೇ ಐನ್ ಪೂರ ಮಿಕ್ಸ್ ಮಂತದು ರೆಡಿ ಮಂತದು ಪೂರ ಕೊರಿಯರ್ ಐರ್ದು ಬಕ ವಚನನ್ನೇ ಐನ್ ಬಟ್ಟಿಗೆ ಪೂರ ದಿಂಜದ ಕೊರಿಯರ್ ಅಂಚನೆ ಧನುಷುಲ ಚಂದು ಅನ್ನೆಲ ಐನ್ ಪೂರ ಕೊಂಡೊದ್ದು ಬತ್ತದು ಒಂಜಿ ದಪ್ಪದ ಟರ್ಪಲ್ದ ಅಂಚಿನ ಒಂಜಿ ತುಂಡಿತ್ತದು ಐಟ್ ಪೂರ ಕೊಂಡೊದತ್ತದು ರಾಶಿ ಪಾಡ್ಯರ್ ಎಂಕ್ಲ ಸಿಟ್ಔಟ್ ಪೂರ ಸಿಮೆಂಟ್ ಕಲತ್ತದು ಅಂಚ ಕೊಂಡೊದ್ದು ಪಾಡ್ನ ದಾಯಿಗೆ ಪಂಡ ಪಿದ ಈ ಒಲ್ಪಲ ಕಲಪುಲೇಕ ಇಜ್ಜಾಂಡು ಇಡೀ ಮಣ್ಣು ಪೂರ ಕೆಸರಾದು ಅಲ್ಲಿ ಓಲ್ಲ ಕಲಪ್ಯರ ಹೊಂದಿಜ್ಜಾಂಡು ಐಕ್ ಬೋಡಾತ್ ಮೂಲು ಪೂರ ಕಲತ್ತದು ಅಂಚ ಕೊಂಡದು ರಾಶಿ ಪಾಡೊಂದಿತ್ತ ಹೊರತ್ತ ಕಲತ್ತನ ರಾಶಿ ಪೂರ ಪಾಡ್ದಾತ್ ಕರಣ್ಣಕ್ಲ ಬೇಲೆ ಕ್ಲಿಯರ್ ಅನಗ ಎಂಕ್ಲ ಚಾಗ ಪೊಡ್ತಾನು ಅನ್ನದು ಸೀದಾ ಚಾಗ ಪೋಯ ಚಾಗ ಪೋನಾಗ ಕುಡೊಂಜಿ ಗೋಣಿಗೆ ಬೋಡಾಪನ ಪೀಸ್ ಆ್ಯಂಡ್ ಪೂರ ರಾಶಿ ಪಾಡ್ತಿತ್ತ ಅಂಚ ವಚನನ್ನೇ ಬಂಡೇರು ಯಾನ್ ಬನ್ನಗನೆ ಚಾ ಪಾರ್ದು ಬತ್ತೆ ಅಂದ್ ಅಂಚ ನಿಗ್ಲು ಚಾ ಪಾರ್ಲೆ ಯಾನ್ ದೆನ್ನು ಪೂರ ಮಿಕ್ಸ್ ಮಂತದ್ ಇಡ್ಬೆ ಪಂಡದು ವಚನನ್ನೇ ಐನ್ ಪೂರ ಮಿಕ್ಸ್ ಮಂತೊಂದಿತ್ತೇರು ಅಂಚಾರ್ನ ಮಿಕ್ಸ್ ರೆಡಿ ಆದನಗ ಎಂಕ್ಲ ಚಾ ಪಾರ್ದಲ ಅಂಡ್ ಚಾ ಪಾರ್ದು ಪೂರ ಬತ್ತದು ಕರಣ್ ಸೀದಾ ವರಜಿಗೆ ಬರ್ತದು ಫೇರಫೀಟದ ಗೋಡೆಗೆ ಸಾರ್ನೆ ಮನ್ಪುನ ಪಂಡದು ಸುರುಕು ಐಕ್ ಪೊಡಿ ಸಿಮೆಂಟ್ ಪೂರ ಹಾಕಿ ಧೂಳುಡು ಭಯಂಕರ ಗಾಲಿಲ ಎತ್ತು ನಡೆದಾರ ಧೂಳಿಡಿ ರಾವೊಂದಿತ್ತಲು ಐರ್ದ ಬುಕ ವಚನನ್ನೇ ದಿಂಜಾದ ಕೊರೊಂದಿತ್ತೇರು ಅಂಚನೆ ಚಂದು ಅನ್ನೆಲ ಧನುಷ್ಲ ಸಿಮೆಂಟ್ ಬತ್ತಂದೊತ್ತದು ಕೊರೊಂದಿತ್ತೇರು ಯಾನ್ ಕರಣ್ ರಾಮಚಂದ್ರನ್ನೇ ಅಂಚನೆ ಮನೋಜ್ ಅನ್ನೆ 4 ಜನ ಸೇರ್ದು ಸಿಮೆಂಟ್ ಪೂರ ಹಾಕ್ಯಾರ ಶುರು ಮಾಡ್ತ ಮನೋಜ್ ಅನ್ನೆಲ ರಾಮಚಂದ್ರ ಅನ್ನೆಲ 2 ಜನಲ ನ್ಯೂ ಎಂಟ್ರಿ ಐಟ್ಲ ಮನೋಜ್ ಅನ್ನೆ ದುಂಬು ಮೇಸ್ತ್ರನೊಟ್ಟಿಗೆ ಬೇಲೆಗೆ ಬರೊಂದಿತ್ತನಾರೆಗೆ ಅಗ್ಲೇನ 2 ಜನ ತಾ ಕೋಲು ಪ್ರಪಾರ್ದು ಅಗ್ಲಿ ಬುರ್ನಸ್ ಪಾಡೊಂದಿಪ್ಪನಾಗ ಎಂಕ್ಲನ 2 ಜನ ತಲ ಸಿಮೆಂಟ್ ಹಾಕದಾತ್ ಐರ್ದ ಬುಕ್ಕ ಯಾನ್ಲ ಕೋಲು ಪುರ ಪಾರ್ದಾತ್ ಬುರ್ನಸು ಪುರ ಪಾರ್ದಾತ್ ಐರ್ದ ಬುಕ್ಕ ಯಾನು ಒಂಜಿ ಕೊಡಿಡೆ ಸ್ಪಾಂಜ್ ಪುರ ಪಾರ್ದು ಕ್ಲಿಯರ್ ಮಂತೊಂದಿಪ್ಪನಾಗ ಈ ಪೆಡೆ ರಾಮಚಂದ್ರನ್ನೇ ಒಂದ್ ಯಾರು ಪುರ ಇಲ್ಲಿ ಇತ್ತಂದ್ರೆ ಐನು ಪೂರ ಮಂತೊಂದಿತ್ತೇರು ಮನೋಜ್ ಅನ್ನೆ ಸ್ಲ್ಯಾಪ್ ದ ನೀರು ಪಾಯರಾಗ ಅಲ್ಲೊಂಜಿ ಪೈಪ್ ದೀಡಿಯರಿತ್ತ ನಾರ್ನ ಪುಡೇಟ್ ಅಂಚ ಐನು ಕುಲ್ಲ ಹೊಂದಿತ್ತೇರು ಅಂಚನೆ ಧನುಷುಡ ಒಂತೆ ಗ್ರೌಟ್ ಕಲಪೇರಂಡಿತ್ತೆ ಅಂಚ ಧನುಷು ಗ್ರೌಟ್ ಪೂರ ಕಲತ್ತದು ಏ ಗ್ರೌಟ್ ಮಲ್ತದು ಪತ್ತೊಂದು ಬಣ್ಣಾಗ ಯಾನ್ ಎನ್ನ ಪುಡೆಟ್ ಒಂಜಿ ಸ್ಲ್ಯಾಬ್ ಬುರ್ದು ಪೈಪ್ ಬರಿಯರಿತ್ತನ ನೀರ್ದ ಅಂಚ ಐನ್ ದೀಡ್ದು ತಿರ್ತಿರ್ದು ಪ್ಯಾಚ್ ಪ್ಯಾಕಿಂಗ್ ಪೂರ ಮಂತೊಂದಿಪ್ಪನಾಗ ಮಿತ್ತಿರ್ದ ಐನ್ ಕರನ್ ಪೂರ ಪ್ಯಾಕಿಂಗ್ ಮಂತೊಂದಿತ್ತೆ ಐರ್ದು ಬುಕ ಪ್ಯಾರಾಬೀಟ್ ಸ್ಲ್ಯಾಬ್ಗು ಗ್ರೌಟ್ ಪೂರ ಯಾನ್ ಒಂಜಿ ಪುಡಿರ್ದ ಹಾಕ್ಲೇಕಾನೆ ಆಗ್ಲಿ ಒಂಜಿ ಪುಡಿರ್ದ ಗ್ರೌಟ್ ಪೂರ ಹಾಕೊಂಡ್ ಬತ್ತೇರು ಐರ್ದು ಬುಕ ಸಿಮೆಂಟ್ ಪೂರ ಹಾಕದು ಐಕ್ ಬುರ್ನಸ್ ಪೂರ ಪಾರ್ದು ಐನ್ ಫಿನಿಶ್ ಮಂತೊಂದಿಪ್ಪನಾಗ ಈ ಪೆಡೆ ರಾಮಚಂದ್ರನ್ನೇ ಒಂಜಿ ಯಾರು ಬಾಕಿ ಎತ್ತನ ಅಂಚ ಐಕ್ಲ ಸಿಮೆಂಟ್ ಹಾಕದು ಐನ್ ಆರು ಪೂರ ಮಂತೇರು ಅಂಚ ಅವು ಆತ ಬೇಲೆನು ಫಿನಿಶ್ ಮಂತದು ಐರ್ದು ಬುಕ ತಿರ್ತ ಗೋಡೆನ ಹಾಕೊಂಡು ಬಂದದು ಗೋಡೆಗೆ ನೀರು ಪೂರ ಪಾರ್ದು ಗ್ರೌಟ್ ಹಾಕದು ಐರ್ದು ಬುಕ ಸಿಮೆಂಟ್ ಪೂರ ಹಾಕದು ಯಾನ್ ಒಂಜಿ ಕೋಡಿಡೆ ಗೋಡೆಗೆ ಕೋಲ್ ಒಯ್ತೊಂದಿತ್ತಲೆಕನೆ ರಾಮಚಂದ್ರನ್ನೆಲ ಆರ್ಲಲ್ಲಿ ಆರ್ನ ಪುಡೆತ್ತ ಗೋಡೆಗೆ ಪೂರ ಕೋಲ್ ಒಯ್ತೊಂದಿತ್ತೇರು ಅಂಚನೆ ಮನೋಜ್ ಅನ್ನೆಲ ಸಿಮೆಂಟ್ ಪೂರ ಹಾಕದಾತ್ ಐಕ್ ಕೋಲು ಪೂರ ಪಾರ್ದು ಐರ್ದು ಬುಕ 3 ಜನಲ ಸೇರ್ದು ಬುರ್ನಸ್ ಪಾಡೊಂದಿತ್ತಲೆಕನೆ ಆ ಪೆಡೆ ಕರನ್ ಶೇಡ್ ಉಂತದು ಆಯ್ಲ ಒಂಜಿ ಗೋಡೆ ಸಾರ್ನೆ ಮಂತೊಂದಿತ್ತೆ ಗೋಡೆ ಪೂರ ಫಿನಿಶ್ ಆದ್ ಸ್ಪಾಂಜ್ ಪೂರ ಪಾರ್ದು ಐನರ್ದ ಬುಕ ಎಂಕೊಂಜಿ ಏರೋ ಹೊಲ್ದ ಅರು ಮನ್ಪೆರೆತ್ತನು ಅಂಚ ಯಾನ್ ಏರೋ ಹೊಲ್ದ ಅರು ಮಂತೊಂದಿತ್ತನಾಗ ಆ ಪೆಡೆ ರಾಮಚಂದ್ರನ್ನೇ ವೆಂಟಿಲೇಟರ್ ದ ಒಂಜಿ ಅರು ಪೂರ ಮನ್ಪೆರೆತ್ತನು ಅಂಚ ಐನು ಮಂತೊಂದಿತ್ತಲೆಕನೆ ಆ ಪೆಡೆ ಮನೋಜ್ ಅನ್ನೆ ಗೋಡೆಗೆ ಸಾರ್ನೆ ಪೂರ ಮಂತದು ಐನು ಫಿನಿಶ್ ಮಂತೊಂದಿತ್ತೇರು ಅಂಚ ಎಂಕ್ಲ ಅಲ್ಲಿ ಅವು ಬೇಲೆ ಒಂದಿತ್ತಲೆಕನೆ ಜಾಸ್ತಿದ ಸಿಮೆಂಟ್ ಪೂರ ಧನುಷ್ ಒಂಜಿ ಕೊಟ್ಟಿರ್ತದೆ ಎತ್ತೊಂದಿತ್ತಲೆಕನೆ ಆ ಪೆಡೆ ಚಂದು ಅನ್ನೆಲ್ಲ ತೆತ್ತದು ಐನು ಕ್ಲೀನ್ ಮಂತೊಂದಿತ್ತೇರು ಐರ್ದು ಬುಕ ಪ್ಯಾರಾಪೀಟದ ಅರು ಮನ್ಪುನ ಪಂಡದು ಯಾನ್ ಪೊಡಿ ಪೂರ ಪೂಜಿತ್ ಒಂತೆ ಬುರ್ನಸ್ ಪೂರ ಪಾತದು ಐಕ್ ಸಿಮೆಂಟ್ ಮೆತ್ತದು ಕೊರೊಂದು ಬತ್ತಲೆಕನೆ ಆ ಪೆಡೆ ರಾಮಚಂದ್ರ ಅನ್ನೆಲ ಮನೋಜ್ ಅನ್ನೆಲ 2 ಜನಲ ಕೋಲು ಪಾತದು ಐನು ಬುರ್ನಸ್ ಪೂರ ಪಾರ್ದು ಐನು ಫಿನಿಶ್ ಮಂತೊಂದು ಬತ್ತೇರು ಅಂಚ ಫಿನಿಶ್ ಪೂರ ಐನಿರ್ದ ಬುಕ ಕೆಲವು ಕಲೆ ಪೂರ ಇತ್ತನಲ್ಲಿ ಸ್ಪಾಂಜ್ ಪೂರ ಪಾರ್ದು ಕ್ಲಿಯರ್ ಮಂತೊಂದಿಪ್ಪನಾಗ ಈ ಪೆಡೆ ಮನೋಜ್ ಅನ್ನೆ ಇಲ್ಲಿ ಒಂಜಿ ತುಂಡು ಗೋಡೆಲ್ನ ಫಿನಿಶ್ ಮನ್ಪುಗ ಬುಕ ಪರಜಿದೆ ಪೇರಾಪನ ಪಂಡದು ಐನು ಮಂತದು ಟೋಟಲ್ ಫಿನಿಶ್ ಮಂತದು ಈತ್ ಬೇಲೆ ಆದನಗ ಒನಸ್ಸಿಗೆ ಪೊರ್ತಾನ್ ಪಂಡದು ಸೀದಾ ಒನಸ್ಸಿಗೆ ಪೋಯ ಅಂಚ ಒನಸ್ಸು ಪುರ ಅದು ರೆಸ್ಟ್ ಪುರ ಮುಗಿನಿರ್ದ ಬುಕ್ಕ ಯಾಲ್ನ ಮನೋಜ್ ಅನ್ನೆಲ ಸೈಡ್ ಒಂಜಿ ಗೋಡೆ ಬಾಕಿ ಇತ್ತಂಡು ಅಂಚ ಅಲ್ಪದ ಬೇಲೆ ಮನ್ಪುನ ಪಂಡದು ಅಂಚ ಆಡೆಗೆ ಬೋಡಪನ ಪರಾಜಿ ಪೂರ ಸೆಟ್ಟಿಂಗ್ ಮಂತದು ಅಲ್ಲಿ ಸಾರ್ನ ಪೇರ ರೆಡಿ ಮಂತೊಂದಿಪ್ಪನಾಗ ಈ ಪೆಡೆ ತೀರ್ಥ ಗೋಡೆಗೆ ರಾಮಚಂದ್ರನ್ನೇ ಗ್ರೌಟ್ ಪೂರ ಪಾರ್ದು ರೆಡಿ ಮಂತೊಂದಿತ್ತೇರು ಅಂಚನೆ ಎಂಕ್ಲ ಪ್ಯಾರಾಪೀಟದ ಸೀಲಿಂಗ್ ಪೂರ ಸಾರ್ನೆ ಮಂತದು ಐರ್ದ ಬುಕ ಅರು ಮನ್ಪೇರಾಗ ಐನು ಅರು ಪೂರ ಮಂತದ ಅನಗ ರಾಮಚಂದ್ರನೊಟ್ಟಿಗೆ ಧನುಷ್ ಕೂಡೊಂದು ಗೋಡೆ ಪೂರ ಹಾಕದ್ ಕೊರೊಂದಿತ್ತೆ ಅಂಚನೆ ಚಂದು ಅನ್ನೆ ಸಿಮೆಂಟ್ ಕೊಂಡೊಂದತ್ತು
ಬರೋಂದಿತ್ತೇರು ಅಂಚಾಗ್ಲಲ್ಲಿ ಅವು ಗೋಡೆ ಪುರ ಹಾಕದು ಐನು ಸಾರನೆ ಮಂತೊಂದು ಇಪ್ಪನಾಗ ಸಿಮೆಂಟ್ ಮುಗಿಯೊಂದು ಬತ್ತನು ಅನ್ನದು ಚಂದು ಅನ್ನೆಲ್ಲ ವಚನ ಅನ್ನೆಲ್ಲ ರಡ್ಡಿ ಜನಲ್ಲ ಸಿಮೆಂಟ್ ಕಲಪೇರ ಪೈರು ಅಂಚ ಇತ್ತನ ಸಿಮೆಂಟ್ ಪೂರ ಯಾನ್ ದೆತ್ತದು ಮನೋಜ್ ಅನ್ನಾಗ ಪೂರ ಕೊರಿಯರ್ ಸುರುಮಂತೆ ಓರೋರ ಹೆಲ್ಪರ್ ಕಮ್ಮಿ ಅನ್ನಗ ನಮ್ಮಲ್ಲ ಹೆಲ್ಪರ್ ಅದೇ ಕೂಡ ನೋಡಾಕೊಂಡು ಅಂಚನೆ ತೀರ್ಥದ ಬೇಲೆ ಮುಗ್ಲನ ಫಿನಿಶ್ ಆವೊಂದು ಬಣ್ಣಾಗ ಯಾನ್ಲ ಬುಕ್ಕ ಮಿತ್ತು ಬರ್ತದೆ ಅಲ್ಲೇ ಮನೋಜ್ ಅನ್ನ ನೊಟ್ಟಿಗೆ ಕೊಡ್ದು ಐಕ ಬುರ್ನಾ ಸೂರ ಪಾಡ್ದು ಮಿತ್ತದ ಬೇಲೆನು ಫಿನಿಶ್ ಮಲ್ತಾ ಅಂಚನೆ ಎಂಕ್ಲ ಅಲ್ಲಿ ಅವು ಬೇಲೆ ಮಂತೊಂದು ಇಪ್ಪನಾಗ ಕರಾನು ಮಧ್ಯಾಹ್ನದ ಬುಕ್ಕ ಮಿತ್ತು ಸ್ಲ್ಯಾಬ್ ಉಡು ಫ್ಯಾರಪೀಟ್ದ ಉಲಾಯ್ದ ಪುಡೆತ್ತ ಗೋಡೆನ ಪುರ ಸಾರನೆ ಮಂತೊಂದಿತ್ತೆ ಅಂಚ ಆಯನ್ ಅಲ್ಲಿ ಅವು ಬೇಲೆ ಫಿನಿಶ್ ಆವೊಂದು ಬಣ್ಣಾಗ ಈ ಪೆಡೆ ರಾಮಚಂದ್ರಣ್ಣನ ಗೋಡೆಲ ಫಿನಿಶ್ ಆವೊಂದು ಬತ್ತಂಡು ಎಂಕ್ಲ ಪುಡೆತ್ತ ಗೋಡೆಲ ತೀರ್ಥ ಜಪ್ಪದು ಐಡ್ದು ಬುಕ್ಕ ತೀರ್ಥದ ಒಂಜಿ ಸೈಡ್ದ ಒಂಜಿ ಗೋಡೆನ ಹಾಕದು ಯಾನ್ ಕೋಲ್ ಪಾಡೊಂದು ಇಪ್ಪನಾಗ ಮನೋಜ್ ಅನ್ನೆ ಆಪೆದ ಗೋಡೆಗೆ ಸಿಮೆಂಟ್ ಹಾಕೊಂಡಿತ್ತೇರು ಅಂಚ ಬೇಲೆ ಪೂರ ಮುಗಿಯೊಂದು ಬರ್ಪುಣದಾನಾಗ ಎಡ್ಡೆ ಗಾಲಿ ಬರ್ಸ ಬತ್ತಂಡು ಬಾರಿ ಬಂಗ ಇಂಚ ಬರ್ಸ ಬನ್ನಾಗ ಇಂಚ ಪಿದೈ ಸಾರನೆ ಮಂತೊಂದು ಇಪ್ಪನಾಗ ಇಂಚ ಬರ್ಸ ಬತ್ತಂಡ ಬಾರಿ ಬಂಗ ಟರ್ಪಲ್ ಪಾಡ್ಂಡಲ ಬರ್ಸ ಗಂಡ್ಲ ಉಂತುಂಡು ಆಂಡ ಗಾಲಿ ಐನು ರಾಪದ ಪುರ ಇಡೀ ಸಾರ್ನೆನು ಲಗಾಡಿದೆತದು ಪಾಡ್ಂಡು ಅಂಚ ಬರ್ಸ ಬತ್ತದು ಸುಮಾರು ಸಾರ್ನೆ ಪುರ ವೇಸ್ಟ್ ಆಂಡ್ ಮಂತನ ಅರು ಪುರ ಪೋದು ನನ್ನ ಇಲ್ಲೇ ಮನ್ಪೆರಗ್ಲ ಬಂಗಾವು ಅಂಚ ಬೇಲೆ ಮಂತನ ಅರು ಅವಡು ಸಾರ್ನೆ ಅವಡು ಪೋನಾಗ ಪುರ ಇಂಚ ಬರ್ಸ ಬತ್ತದು ಪೋಂಡ ಭಯಂಕರ ಬೇಜಾರಲಾಪುನು ಮಂಡೆ ಚಲಾಪುಂಡು ಅಂಚ ಬಾಕಿತ್ತನ ಬೇಲೆನೆ ಯಾನ್ಲ ರಾಮಚಂದ್ರನ್ನೆಲ್ಲ ಸಾರ್ನೆ ಪುರ ಮಂತದು ಅರು ಪುರ ಮಂತದು ಫಿನಿಶ್ ಮಂತೊಂದು ಇಪ್ಪನಾಗ ಆಕಲಿ ಚಟ್ಟಿ ಸಾಮಾನು ಪುರ ದೆಕ್ಕೊಂದಿತ್ತೇರು ಅಂಚ ಪೋಯಿನ ಸಾರ್ನೆಗೆ ನನ್ನ ಪರಾಜಿ ಸೆಟ್ ಮಂತದ ಅವಡತೆ ಅಂಚ ಎಲ್ಲ ಮನ್ಪಗ ಪಂಡದು ಇನಿತ್ತ ಓ ಮಾತ ಬೇಲೆ ಮನ್ಪೇರ ಅಪ್ಪುಂಡು ಐನು ಪೂರ ಮಂತದು ಫಿನಿಶ್ ಮಂತದು ಸೀದಾ ಇಲ್ಲಡೆಗೆ ಪೋಯ.